ಎಂಕಲ ಒಂಜಿ ಸ್ಮಾಲ್ ಟ್ರಿಪ್ ಒಂದುಲ್ಲ ಎಂಕಲ್ ಪೂರ ರೆಡಿ ಆದ್ ಮೇನ್ ಡ್ರೈವರ್ ಆಸ್ ಯೂಶುವಲ್ ಎಂಕಲ ಒಕ್ಕ ಒಂಜಿ ಜನ ಎಕ್ಸ್ಟ್ರಾ ಉಂಡು ಎಂಕಲ್ ಎತ್ತೀನಿ ಮೇರ್ ಒಕ್ಕ ಸೇಮ್ ಅಂಚಿಡು ಒಂಜಿಲ್ಲೇರು ಇಚ್ಚಿಡು ಒಂಜಿಲ್ಲೇರು ಏನ್ ಅಲ್ಲಿಜ್ಜ ನಿಕಲ ಓಯ್ ಅಂಚಪರ ಅಂಚ ಎಂಕಲ್ ಒಂಜಿ ಸ್ಮಾಲ್ ಟ್ರಿಪ್ ಮತ್ತೆ ಲಾಂಗ್ ಟ್ರಿಪ್ 3 hours ಜರ್ನಿ ಅಂಚೈತೆ ಒಂದು ಪಡುಬಿದ್ರಿ ಕಾರ್ಕಳ ರೋಡ್ ಎಂಕಲ್ ಪೋಂದುಲ್ಲ ಪೂರ ಬೇಗಲಕ್ಕದ 5 ಗಂಟೆಲಕ್ಕೊಂದು ಗಂಟೆ ಇತ್ತೆ 7:10 ಎಂಕಲ್ ಪಿಕ್ ಮಲ್ಪರೆ 6 ಗಂಟೆ ಬರ್ಪಂತೀರು ಅಣ್ಣ ಏಲಾನ್ ಆಜರೆ 6:40 ಬೈದಿರ್ಗೆ ಎಂಕಲ್ 5 ಗಂಟೆ ಲಕ್ಕದು ರೆಡಿ ಆದ್ ಕುಲ್ದಿನಿ ಆಯ್ತು ನನ್ನ ಕಂಟಿನ್ಯೂಷನ್ ಒಂದು 2 ದಿನ ಉಂಡು ವಾವ್ ಇತ್ತೆ ಎಂಕಲ್ ಒಂಜಿ ಫಸ್ಟ್ ಸ್ಟಾಪ್ ಓವರ್ ಅಲ್ಪ ಒಂದು ಪ್ಲೇಸ್ ತಪ್ಪುದಾರ ಗೊತ್ತಿಜ್ಜುಂದು ಎಲ್ಲಿದ್ದೇವೆ ನಾವು ಬಜೆಗೊಳೆತ್ತಿ ದೇವಳಕಟ್ಟೆ ಕ್ರಾಸ್ ಆತ ಒಂದು ಪೆಟ್ರೋಲ್ ಪಂಪು ಒಂದು ಗೊತ್ತಿಜ್ಜಿ ನಿಟ್ಟೆ ನನ್ನ ಬರೋಡು ಏನು ಗೊತ್ತಿಜ್ಜಿ ಅಂದ್ ಎಂಕಲಿತ್ತ ಒಡೆ ಬಾಯ್ದ ಗೊತ್ತಿಜ್ಜಿ ಕಾರ್ಕಳ ರೋಡು ಒಂದು ಕಾರ್ಕಳನೆಮ್ಮ ನಿತ್ಯ ಪೋಣ ಅಂದಿಯ ನಮಗ್ ಗೊತ್ತಿಜ್ಜಿ ಅವೇ ನಿತ್ಯ ಪೋತ ಪಂಡ ಅವೇ ಜೋಕುಲ್ ಬಲ್ತಂತಿರತ್ತೆ ಅವಲೆ ಇದು ದೂರ ಪರಜ್ಜಿ ನಿತ್ಯ ದೇವಳಕಟ್ಟೆ ಓಕೆ ಎಂಕಲ್ ಒಲ್ಪ ಬೈದಂದು ಕರೆಕ್ಟ್ ಎಕ್ಸಾಕ್ಟ್ ಲೊಕೇಶನ್ ಗೊತ್ತಿಜ್ಜಿ ಎಂಕಲಿಗೆ ಓಲ ಉಲ್ಲ ಒಂಜಿ ಹೋಟೆಲ್ ತಿಕ್ಕೊಂಡು ಶ್ರೀ ಸಾಗರ್ ಎಂಕಲ್ ಒಂದು ಓ ಹೋಟೆಲ್ ಕೊಚ್ಚಲೆ ಸಾಕರೆ ಇತ್ತ ಕಾರ್ಕಳ ಒಂಜಿ ಸ್ಟಾಪ್ ಆದಿತ್ತ ಪಿದಡಿಯ ಎಂಕಲ್ ಸ್ಟಾರ್ಟ್ ಎಕಡೆ ವರ್ಮ ಮುಕ್ಕಾಲೆ ಮುಟ್ಟುಂಡಂದಿತ್ತು 10 ಗಂಟೆ ಸ್ವಲ್ಪ ಒಂದು ಮಾಡೋದು ಹತ್ತೊಂಚು ಇಂಟರ್ನ್ಯಾಷನಲ್ ಇಂಕೊಂಜಿ ಅರ್ಧ ಬತ್ತ ಸಾದಿ ನನ್ನ ಒಂತೆಪ್ಪುನು ಆಡ ಹೆಚ್ಚಿನ ಕಲೆ ಪೂರ ನಿದ್ರೆ ಎಂಕಲ ನಿದ್ರೆ ಬರೋದುಂಟು ಬಟ್ ಮೇರೆ ಒಂಜಿ ಕಂಪನಿ ಕೊರ್ಕಂದು ಕುದೋನಿ ಕಾಣೆ ಬೇಗಲಾಗ್ತದೆ 5 ಗಂಟೆ ಲಕ್ಕದ ಅಂಚ ಪಿರೌಡ್ ಸೀಟ್ ದಾಖಲೆ ಮಾತ ನಿದ್ರೆ ಆಕಲೆ ದೂರ ಒಂದು ಒರೆ ಪೊಸಿಷನ್ ಜೊಪ್ಪಲೆ ಮಂಚ್ ಮಾಡ್ತಾರೆ ಅಂಚ ಒಳ್ಳೆರು ಒರೆ ಪೊಸಿಷನ್ ಇತ್ತೆ ಓಲಲ್ಲಿ ಒಂದು ಗೊತ್ತಿಜ್ಜಿ ಮಾತ್ರ ಬೆಳ್ತಂಗಡಿ ಕ್ರಾಸ್ ಅದೇ ಪ್ಲೇಸ್ ಗೊತ್ತಿಲ್ಲ ಬೆಳ್ತಂಗಡಿ ಕ್ರಾಸ್ ಆದ ದುಂಬತ್ತ ನಾನು 1 hour 20 minutes ರೋಡ್ ಉಂಟು ಅಲ್ಪೊಂಜಿ ಏನಂತ ತೋಚ್ಪಾರ ನಾನು ಓಪನ್ ಮಂತೀನಿ ಅವು ಪೋಣ್ ಮೊಗಲಿಂಪುರ ತೋಜದವನಾಗ ಅವು ಉಪ್ಪುಂಡು ಅವು ಲೈಟ್ ಇಂದಿತ್ತಲ್ಲ ಅವೇನು ತೋಜಾರ ನಾನು ಹಿಂಗೆ ಅವು ತುದೆ ಉಂಟು ತುದೆ ಎಟ್ಟುಂಡ ತುದೆ ತಾಪಳ್ದಲ್ಲಿ PU ಕಾಲೇಜ್ ಎಕ್ಸೆಲ್ PU ಕಾಲೇಜ್ ಎಡ್ಡೆ ಆಗ್ತದೆ ಇದು ಎಲ್ಲಿ ಸಿಟಿ ಗುರುವಾಯಂಕೆರೆ ಓ ಈಚೆದ್ದು ಗುರುವಾಯಂಕೆರೆ ನಮ್ದು ಇನ್ನೊಂದು ಬೇರೆ ಗುರುವಾಯಂಕೆರೆಗೆ ತಲೆ ರೋಡ್ ಮಾತ್ರ ಕಾರ್ಕಳ ಮುಟ್ಟ ಭಾರಿ ಎಡ್ಡೆ ರೋಡ್ ಆಯ್ತು ಬೊಕ್ಕ ಮುಂಚೆನೆ ಮಧ್ಯೋಡಂತೆಲ್ಲ ಹಾಕಿರ್ತಲ್ಲ ಅದೇ ಮಧ್ಯೋಡ್ಲ ಹಾಕಿರ್ತಲ್ಲ ಇತ್ತೆ ಒಂದು ಪೇಟೆಡು ಪನ್ಪಿನ ಕಿಚ್ ಅಂಚ ಎಲ್ಲಾದ್ರೂ ರೆಸ್ಟೋರೆಂಟ್ ನೋಡಿ ಹೋಟೆಲ್ ಇದ್ರೆ
ಮತ್ತೆ ಸ್ಕೂಲಿಗೆ ಹೋಗಿನ ಟೈಮ್ ಜೋಕುಲ್ಪುರ 2:45 ಸೊ ಜೋಕುಲ್ಪುರ ಬಸ್ ಪೋಂದುಲ್ಲ ಬಸ್ ಒಂದು ಸ್ಕೂಲ್ ಬಸ್ ಪೋಂದುಂಡು ಯಾವುದು ಥೈಲ್ಯಾಂಡ್ ಬೈಲಕ್ಕಂತಲ್ಲ ತುಲೆ ನಮಕ್ ಒಂದು ವ್ಯೂ ಬಿಡ್ದು ನಮ್ಮ ಒಡೆ ಒಡೆ ಪೋಪುನು ತುಲೆ ಹೆಂಚು ಉಂಡು ತುಲೆ ಸೂಪರ್ ವ್ಯೂ ಅಲ್ಲೇ ಮುಂಚೆ ಬಂದ್ ಮಾಡ ಇದೊಂದು ಹೋಗಿ ಮತ್ತೆ ಮೂಲಂಜಿ ಹೋಟೆಲ್ ಪೋರ್ತಕ ಎಲ್ಲ ಬೆಲೆ దుర్గా హోటల్ ఉండాలి దుర్గా ಹೋಟೆಲ್ ಸಂಗಮ அந்த ஊர்ல சமைச்சு ಏನಾಗ ಅಲ್ಲಿ போறேன் டாடிಗೆ ನಾನು ಪಿರಪುರ ಬರ್ಚಿ ಓಲೆ ಎದುರು ನಡಬೇಕು ಇದು ನನಗಿಲ್ಲ ಅದೇ ಮುಟ್ಟ ಒಂಜಿ ಪಪ್ಸಿಗೆ ತಂದು ತಿಂದೆ ಅವಣಲ್ಲ ತಿಕ್ಕೊಡೆ ಹೋಟೆಲ್ ಬರ ಮುಟ್ಟ ಹೋಟೆಲ್ ಚಾರ್ ಮಾಡಿ ಓಡ ಬೇಡ ಆಚೆ ನೋಡಿ ಸಿಕ್ಕಿದ್ರೆ ನಿಲ್ಸಿ ಯಾನ್ ಡ್ರೈವ್ ಮಾಡ್ಕೊಂಡು ಈ ಅಂಜಿತ್ತಲ್ಲ ಅಲ್ಲ ಹೋಟೆಲ್ ಚಾರ್ಮಾಡಿ ಘಾಟ್ ಒಂದು ಘಾಟ್ ಬತ್ತನ ಓ ಚಾರ್ಮಾಡಿ ಘಾಟ ಅಂಚ ಚಾರ್ಮಾಡಿ ಘಾಟ್ ಓ ಇದು ಎಂಟ್ರಿಯಾ ಚಾರ್ಮಾಡಿ ಘಾಟ್ ದಾಟಿ ಹೋಗ್ಬೇಕಾ ನಮ್ಗೆ ಹೌದು ಹೌದಾ ಪಡ ಮತ್ತ ಸೀದಾ ಕುಂದಾಪುರ ಬೈಲಕ್ಕ ಓಪನೆ ಒಂದು ಚಾರ್ಮಾಡಿ ಘಾಟ್ ನೋಡಿ ಅಲ್ಲಿ ಈಗ ಬರ್ತದೆ ನೋಡಿ ತಿರ್ಗಿ ನೀನು ರಿಯಾಗೆ ಸ್ಕೆಚ್ ಬ್ಯಾಂಡ್ ಗೀಚಿಲ್ಲ ಇನ್ನು ಘಾಟ್ ಓಲಿ ನನ್ನ ಹೋಟೆಲ್ ಘಾಟಿ ಆಯ್ಬೇಕತ್ತು ಪಂಡೆ ಅಲ್ಲಿ ಅರ್ಲೆ ಅಂತೆ ಚಾರ್ಮಾಡಿ ಘಾಟ್ ಎಂಟರ್ ಆಯ ಚಾರ್ಮಾಡಿ ಘಾಟ್ ಜಸ್ಟ್ ಎಂಟರ್ ಈಗಲೇ ಒಂಜಿ ಚಾಪರ್ ಇತ್ತು ಇರಗಲ ಚಾಪರ್ ಲೊಕೇಶನ್ ಗೊತ್ತಿತ್ತನ ಪನ್ಲೆ ಚಾತ ಹೋಟೆಲ್ ಚಾನೆ ಚಾರ್ಮಾಡಿ ಘಾಟ್ ಎಂಟು ಒಂದು ಟೈಮ್ ಫುಲ್ ಪೋದಿತ್ತು ಮುಂದೆಟ್ಟದೆ ಫೋನ್ ಬಸ್ ಬರೋದು
ಗಾಡಿ ಬಂದ್ರೆ ವ್ಯೂ ತುಲೆ ತೋಜಿಜಿ ದಾಲ ರೋಡ್ ಮಂಗೆಲ್ ರಾಶಿ ಉಂಡು ಅಕಲ್ಲ ಪೆಟ್ಲಂಡೈ ಬ್ಯೂಟಿಫುಲ್ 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 ಬ್ಯೂಟಿ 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 ತುಲೆ ಫಾಗ್ಡ್ ಫುಲ್ ಫಾಗ್ ಅಂದೆ ದೇ ತೋಜುಂಡ ಫಾಗ್ ತೋಜುಂಡ ತಿರ್ತುಡು ಪೂರ ಮರ ಉಂಡು ಏನಲ್ಲ ತೋಜಿ ಒಂಜಿ ಮುಲ್ಪದ ಈತ ಮರ ಮಾತ್ರ ತೋಜುಂಡು ವಾವ್ ನೀರ್ದ ಕೋಸುತ್ತಲೆ ಅಮ್ಮ ಚೆಕ್ಕಿನ್ ಮುಂದೆ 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 ಚೆಕ್ಕಿನ್ ಮುಂದೆ ಮ್ಯಾಗೆಲ್ಲ ಇಡ್ಬೇಕಲ್ಲ ಏನಾಗೆ ಬ್ರೇಕ್ಫಾಸ್ಟ್ ಉಂಡಕ್ಕೆ ಕುಲ್ಲಮ್ಮ ಬಲೆ ನೆಟ್ಟು ಕುಲ್ವಾರಾ ಅಲ್ಲ ಸ್ವಿಮ್ಮಿಂಗ್ ಜೋಕುಲು ಆಲ್ರೆಡಿ ಮೀಪುನಲ್ಲಿ ಜೋಕ್ಲೆ ಕಾಣದು ಇಂಕಲ್ ಇದಂಗೆ ಬರ್ತಾ ಇತ್ತೆ ಇಂಕಲ್ ಬತ್ತಿ ಕೂಡಲೇ ಒಂಜಿ ವೆಲ್ಕಮ್ ಜ್ಯೂಸ್ ಕೊರಿಯರ್ ಜ್ಯೂಸ್ ಬರ್ದು ಅಂಚೆ ಇಂಕಲ್ ಬರ್ತದೆ ವ್ಯೂ ಅಡ್ಡೆ ಉಂಡು ಸ್ವಿಮ್ಮಿಂಗ್ ಪೂಲ್ಗೆ ವ್ಯೂ ಇಂಚ ಬರ್ಕೊಂಡು ಬೊಕ್ಕ ಅಂಚಿ ಎಂಗಲ 1 o'clock ಒಂದು ಚೆಕ್ಕಿನ್ ಅಂಚ ಎಂಕ್ಲು ಒಂಚೂರು ಬ್ರೇಕ್ಫಾಸ್ಟ್ ಮಲ್ಪರ್ಪ ನೈಸ್
ಇತ್ತೆ ಪೋರೆಜಿ ಒಂಜಿ ಗಂಟೆಗೆ ಒಂದು ಓಪನ್ ಅಪ್ನು ಅಂಚ ಎಂಕಲ ಚೆಕ್ ಇನ್ ಇತ್ತೀನಿ ಒಂಜಿ ಗಂಟೆಗೆ ಎಂಕಲ್ 11 ಗಂಟೆ ಬೈದ ಅಂಚ ಬ್ಯಾಗ್ ಪೂರ ದೀದು ಒಂಜಿ ಬ್ರೇಕ್ಫಾಸ್ಟ್ ಲವ್ಲು ಕೌಂಟರ್ ಕ್ಲೋಸ್ ಅಂಕೆ ಸೊ ಎಂಕಲ್ ಬ್ರೇಕ್ಫಾಸ್ಟ್ ಮಾಡ್ಕೊಂಡು ಪತ್ತೊಂಜತ್ತು ಅಂದು 11 ಅಂದು 11 ಅಂಚೆ ಬ್ರೇಕ್ಫಾಸ್ಟ್ ಮಾಡ್ಕೊಂಡು ಬರ್ತೀನಿ ಒಂದು ಅಲ್ಪನೆ ರೆಸಾರ್ಟ್ ರೋಡ್ ಬಿದೆ ಬನ್ನ ರೈಟ್ ಸೈಡ್ ಒಂಜಿ 3 ಕಿಲೋಮೀಟರ್ ರೋಡ್ ಸೈಡ್ ಮೇನ್ ರೋಡು ಅವು ನಮ್ಮ ಒಂದು ಹೋಗ್ಬಿಟ್ಟು ಚಾರ್ಮಾಡಿ ಘಾಟ್ ಹೋಗೋಣ ಮೇನ್ ರೋಡು ಅವೇ ರೋಡು ಸೀದಾ ಚಾರ್ಮಾಡಿ ಐಟ್ ಬರ್ತೀನಿ ಇದು ಎಂಕಲ ರೆಸಾರ್ಟು ಚಾರ್ಮಾಡಿ ಘಾಟುಡು ತಿರ್ತು ಬತ್ತಿ ಕೂಡಲೇ ರೆಸಾರ್ಟ್ ಕುಹು ಐಟ್ರದ್ದು ಒಂಚೂರು ಇಂಚು ಬಂದಾಗ ಹೋಟೆಲ್ ಸುರುಚಿ ಅಂತ ಇಟ್ಕೊಂಡು ಅವ್ರು ಬ್ರೇಕ್ಫಾಸ್ಟ್ ಮಾಡ್ತಾರಲ್ಲ ಅದೇ ಪೂರಿ ಅದೊಂದು किचन क्लोज है ना